ಜಗದೋದ್ಧಾರಿಣಿಯೇ ಮಠಂತ ಬೆಟ್ಟುವಿನ ಸೌಭಾಗ್ಯದಾಯಿನಿಯೇ ಮಹಿಷಾಮರ್ದಿನಿಯೇ ಅಮ್ಮ ಜಗದೋದ್ಧಾರಿಣಿಯೇ ಮಠಂತ ಬೆಟ್ಟುವಿನ ಸೌಭಾಗ್ಯದಾಯಿನಿಯೇ ಸಿರಿವರದಾತೆಯು ನೀನಮ್ಮ ನಮ್ಮ ಸೇವೆಯ ನೀನು ಪಡೆಯಮ್ಮ ಭಕ್ತರ ಭಕ್ತಿಗೆ ಒಲಿದು ನೀನು ಬಂದ ಕಷ್ಟವ ಪರಿಹರಿಸಮ್ಮ ಮಹಿಷ ದೇವೇರು ಬತ್ತಲೆಕ ಬತ್ತ ಮಾರೆ. ಈ ಜೀವ ಇಪ್ಪುನೆಟ್ಟ ನಿನ್ನ ಜೀವಗ ದಾಲಾರ ಬುಡ್ಪುಜಾನು. ಹಲೋ ಹಲೋ ಓಲುಲ್ಲ ಯಾನ್ ಪೇರ್ ಬತ್ತಾರ ಅಂಗಡಿ ಪೋಂದುಲ್ಲ ಆ ವಾ ವಾವ್ ಓಲ್ ಶಾಪಿಯಾ ಮೂಲೆ ಊರ್ದಲ್ಪ
ಫಸ್ಟ್ ಆಫ್ ಆಲ್ ಹಿರಿಯರು ಹೆಂಗೆ ಗೊತ್ತಾಯ್ಜಿ? ರಾಂಗ್ ನಂಬರ್. ಹಲೋ ఆయన ఊరు పర్ షాపు పోందుల్లే పొలమన్ ప్లే. ಹೌದಾದಾಯ್ನೆ ಅವು ಗಾಡ್ ಬನ್ನಾಗ ಪೂರ್ಣ ಮಾರು ಚೂರು ಪೆಟ್ಟಾನ ಹೆಲ್ಮೆಟ್ ಪಾಡೋಡಿಯ ಫಸ್ಟ್ ಪಾಡಿಯಾ ಯಾನ್ ಮುಲ್ಪಡ್ದೆ ಹೇಳ್ತೀನಿ. ಮುಂದೇರು ಅವು ಆಕಾಶ ಓ ಅಂದ. ಹಾಯ್ ಹಾಯ್ ಇವ್ರು ಬೇಲೆ ಉಂಡು, ഞാൻ ಬರ್ಪೆ. ಅವು ಎಕಡೆ ಹಾಕದ್ ನಕ್ಲಿ ಫ್ರೆಂಡ್ ಬತ್ತ ಬಚ ಓ ಅಂದ ಅದು ನೀ ಪೆಟ್ಟೊಂದು ಎಡ್ಡೆ ಕಾಯ್ದನು ಮಾರೆ ಆನೆ ಮನೆ ಎತ್ತರ ಬತ್ತುಂಡು ಈ ಒಂಜಿ ಹಾಕದ ಮಾರೆ ಐ ಸೈಪೆದೆ ಹತ್ತು ಮಾರೆ ನಿಕ್ಕು ಮರಲ ಮರೆ ಆ ಜೀವದ ದೋಸ್ತಿಗೆ ಆಕಾಯತ ನಿಕ್ಕು ಮಾನವತೆ ಇಜ್ಜೆ ಮಾನವೀಯತೆ ಏರಗ ಬೋಡಿಯ ಮಾನವೀಯತೆ ಅಂಚ ಮಾತಾ ವಿಷಯಗಳ ತರದ ಗೌರ ಪೋರ್ಚಿ ಎಂಕ ಅಣ್ಣೆ ಮಂತನಗಳು ಏರೇ ಅವಡು ಎನ್ನೆಡ್ದು ಎಲ್ಯನೇ ಅವಡು ಮಲ್ಲನೇ ಅವಡು ಬುಡುಪುನ ಪ್ರಶ್ನೆನೇ ಅಂಚಾನ ನಿನ್ನ ದೋಸ್ತಿ ದಾದ ಮಲ್ತೆಂದು ಆಯನ ಮಿತ್ತ ಆತ್ಲ ಬಗೆ ರಿವೇಂಜ್ ದಾದ ರಿವೆಂಜ್ ಎಂಕಲು ರಡ್ಡು ಜನ ರಡ್ಡು ವರ್ಷದ ಪಿರವು ಒಂಜಪ್ಪೆ ಜೋಕುಲ್ಲೆಕ್ಕೆತ್ತ ಆಂಡಾಯ್ತ ಖುಷಿ ಲೈಫ್ ದಿಕ್ಕಂದು ಯಾರೊಂದು ತೂದು ಬಲ
ತುಲಾ ಎಂಕ್ಲ ಕಣ್ಣೆದ್ರಿಗೂ ಒವೇ ಪೊಣ್ಣಗು ಉಪದ್ರ ಆನಗ ಈ ಮಣ್ಣಡು ಪುಟ್ಟಿನೇ ಸೈಸೊಂಜೆಯ ನಿಖಿಲ್ ನಡಿ ಏ ಪುದ್ದಾರ ಪರಿಯ ಪೊಣ್ಣು ಪಂಡ ದೇವೇರು ಅವು ಬಿಡು ನಮ್ಮ ಪೆದ್ದಿಯ ಪಿಲಂಜಿ ಪೊಣ್ಣೆ ಕಣ್ಣೆದುರಿಪ್ಪುನ ದೇವೇರು ಒಂತೆ ಯೋಚನೆ ಮಂಪ್ಲೆ ಜವನೇರೆ ಕೈ ಬಿಡಿಯೋ ಇತ್ತೆಲ ಪೊಣ್ಣುಲೆಗೆ ಈ ಸಮಾಜದ ಬದುಕರ ಸ್ವಾತಂತ್ರ್ಯ ಇಜ್ಜಯ ಒವ್ವೇ ಪೊಣ್ಣುಲೆಗೆ ಅನ್ಯಾಯ ಆಪನೆ ನಮ್ಮ ತಪ್ಪವಡು ಅವು ಬಿಡ್ದು ಛೆ ಪೊಣ್ಣುಲೆನ ಅಕ್ಕ ಮೆಗ್ದಿ ಲೆಕ್ಕ ತುಲೆ ಈಜಿನ ಫ್ರೆಂಡ್ ಲೆಕ್ಕ ತುಲೆ ಅಕ್ಕ ಎಂಕ್ಲ ತಪ್ಪ ಅಂಡು ಥ್ಯಾಂಕ್ಸ್ ಅವೇ ರೈಟ್ ಟೈಮ್ಗೆ ನಿಕ್ಲು ಬರ್ಪಿಜಿಂಡ ಅಂಚದಾ ಎನ್ನಿವರು ಇರ್ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಯಾನುಲ್ಲೆ ಯಾನುಲ್ಲೆ ಯಾಂದೈತೆ ಪೂದರಣ ಸರಿ ಯಾನ್ ಬರ್ಪ ಸರಿ ಓಕೆ ಜಾಗ್ರತೆ ಈ ಟೈಮ್ ಉಡಿ ಏಮಂತಿ ಪೊಡಿತ್ತು ಒಂಜಿ ಕಾಲ್ ಮಲ್ಪು ಸರಿ ಓಲು ಪೋತೇನ ಮಾರೆ ಏರ್ ನೋಟ್ ಪೋತೇನ ಏನ ಮೊನೆ ತೊನ ಗೊತ್ತಾಗ್ಜಪ್ಪ ಅಲ್ಲ ಏಮಂದು ಓಲೆ ಓ ನಾನು ಲಾತಿಜೆ ಗಾಡಿ ಸರಿ ಸರಿ ಇತ್ತಾರಪ್ಪ ಓಕೆ ಓಕೆ ಅಣ್ಣ ನಮಸ್ಕಾರ ಗಾಡಿ ಅಡಿಯಾ ಅಯ್ಯೋ ಇಲ್ಲಿ ನಮಸ್ಕಾರ ತುಲ ಗಾಡಿ ಎಂಚ ಆತನು ರೆಡಿ ಆತನು ಅಣ್ಣ ಗಾಡಿ ಸೂಪರ್ ಆತನಿಗೆ ಪಾತೆರಣೇಜಿ ಬರ್ಲ ಮೂಲಿ ಹೊಡೆದಿತ್ತಂಡ ಸರಿ ಸರಿ ಖುಷಿ ಅಂಡು ಎಡ್ಡೆ ಆತನು ಅದಾದ ಪಂಡ ಎಂಗ್ಲಡ್ ಜನ ಬರೋಂದಿಪ್ಪು ನಂಜಿ ಪೊಣ್ಣನ ಫಾಲೋ ಮಂತು ಬತ್ತಿರಿಯ ಅಂಚ ಅಯ್ಯೋಲು ಮರ ಕಟ್ಟಿಯ ಮಾರ ಇಜ್ಜಿನಿ ಆಯ್ಗ ದೂರಣ ಪೋರೊಂಡಿಗೆ ಮಾರೆ ಅಂಚ ಯಾನು ಇಂಚಿ ಬತ್ತೆ ಗಾಡಿ ಎಡ್ಡೆ ಮಾಡ್ತೀರ ಮರದ ಏ ಇನ್ನು ಸೋಮವಾರತೆ ಅಂದು ಮನೆ ಪೇಜಿ ದಾಸನ ಬರೋದು ಕಾಲ್ ಅನ್ಪು ಸರಿ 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 ಓಲು ಮರ ಕಟ್ಟಿಯ ಮಾರೆ ತೆಂಗ ಪುಣು ವಾಲ್ ದೆಪ್ಪು ಮಾರೆ ಅದ ಅಕ್ಷಯ್ ಓಲ್ಲ ಇನ್ನು ಸೋಮರತ್ತ ಮಾರೆ ದೇವಸ್ಥಾನ ಬರೋಂಡು ಅಂದ ದಾದಂಡ್ಯಾ ಅದು ಅಕ್ಷಯ್ ಗಾಡಿ ಹಿಡಿದು ಬನ್ನ ಆಕ್ಸಿಡೆಂಟ್ ಅಂಡಿಗೆ ಮಾರೆ ಅಂಚೆ ಡೆತ್ ಅಂಡಿಗೆ ಮಾರೆ ಆದ ಪಾತಿರುವಯ ದಾದ ಮರಲು ಬಾತಿರ್ಬ ಮಾರೆ ಅಂಚತ್ತಿಯ ಆಯ್ ಕಾಲ್ ಅಂತದ್ದು ಬೇತೆಗಳು ಕಾಲ್ ಅಂತ ಛೇ ಕಾಲ್ ಕಟ್ಟ ಅಂಡು ನಮ್ಮ ಅಡಿಗೆ ಬೈ ಬೈ ಬೈ
ಆಯ್ನ ಆದು ಪೋಂಡು ಮಾರೆ ದಾದ ಮನ್ಪುನ ಪೂರೆಕ್ಕೆಲ್ಲ ಟೆನ್ಷನ್ ಬಂದು ಕುಲ್ಲರಳ ಪುಚಿ ದೇವರ ಲೆಪ್ಪನ ಪೋಡಾಪುಂಡು ಇತ್ತೆ ನಿಂದನೆಲ್ಲ ಎತ್ತನ ನೀಲ ಪೋಡಾಪುಂಡು ನಿಕ್ಕು ಬಾರ ಅಬುಜ ಐಟ್ಲ ಚೊರೆ ಮಾರೆ ಹೆಕ್ ಮೈಂಡ್ ಕೂಲ್ ಆವಡು ಮಾರೆ ಮೈಂಡ್ ಕೂಲ್ ಆಡುಂದಂಡ ಕಾಣುವ ತಿರ್ಗರ ಭಯನಮ್ಮ ತಿರ್ಗರ ಪೋಯ್ಕೊಂಡು ಚೂಡೇನ ಪಾಂಡ್ ಮಾರೆ ಏರ್ ಎನ್ನ ಫ್ರೆಂಡ್ ಅವ್ರು ಇಲ್ಲಿ ಫ್ರೆಂಡ್ ಆಯ್ ತಿರ್ಗುನಡು ಬುರಣ ಮಲಕಣೆ ತಿರ್ಗರಂಡ ಓಳಿತನ ಬರಪಿ ಪಾಸೆ ಮಾರೆ ಕಾಲಂ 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 ತಿರ್ಗುನಡು ಬುರಣ ಮಲಕಣೆ ಏತಿ ಬೀದಿರ್ತನ ಬರಪಿ ಏ ಸುರೇಶ್ ರೆಡ್ಡಿ ನೋಡಿಯಾ ಸೂಟು ನಾಡಿಯಾ ಅಲ್ಲ ಓಲಯ್ಯ ನೀ ತಿರ್ಗರ ಭಯ ನೀಡೆಗೆ ಮೈಂಡ್ ಕೂಲ್ ಅವನು ಮಾರೆ ಟೆನ್ಷನ್ ಇಲ್ಲ ಓಲಿ ಇಲ್ಲಪ್ಪಲ್ಲಣ ಸರಿ ಬಿತ್ತಾರ ದಾದಾಗೆ ಆಯಾ ನೀ ಇಲ್ಲ ಪುಳ್ಳೆಗೆ ನಮ್ಮ ಅಡಿಗೆ ಪೊಯ್ ಕತೆ ಮಾರೆ ಗೆಡದಲ್ಲಿ ಪುಂಚು ಅಂದ ಪೊಯ್ ಪೊಯ್ ಸ್ಟಾರ್ಟ್ ಗಾಡಿ ಸ್ವಾಮಿ ತೇಜ ಮೆಲ್ಲ ಮಾರೆ ಕಾಲ ತೀರುದ್ಯ ದೊಂಬತ್ತೆ ಒಬ್ಬ ಮೆಲ್ಲ ಮಾರೆ ಮಂಡೆಗೆ ಹಾಕೋರ್ತೀವಿ ರೋಡು ತುಲಯ ರೋಡು ನೈಸ್ ಉಂಟು ಮೆಲ್ಲ ಮಾರೆ ಜೀವಗಾದ ಜೀವ ಕೊರ್ಪಿ ಮೂಜಿ ದೋಸ್ತಿ ನಮಾನೆ ಊರು ಪೂರ ಪುದರ್ ಪಡೆ ಜೀವ ದೋಸ್ತಿ ನಮಾನೆ ಜೀವಗಾದ ಜೀವ ಕೊರ್ಪೆ ಮೂಜಿ ದೋಸ್ತಿ ನಮಾನೆ ಊರು ಪೂರ ಪುಗರ್ ಪಡೆ ಜೀವ ದೋಸ್ತಿ ನಮಾನೆ ಅನ್ಯಾಯ ಬುಡೋಡೆ ಮೋಕೆ ಒರಿಯೊಡೆ ಅನ್ಯಾಯ ಬುಡೋಡೆ ಮೋಕೆ ಒರಿಯೊಡೆ ಎಂಟಲು ಗೊತ್ತಾಡು ಜೀವದ ದೋಸ್ತಿರು ಊರುಗು ಗೊತ್ತಾಡು ಬದುಕುನ ರೀತಿಯು ಜೀವಗಾದು ಜೀವ ಕೊರ್ಪಿ ಮೂಜಿ ದೋಸ್ತಿ ನಮಾನೆ ಊರು ಪೂರ ಪುಗರು ಪಡೆಯ ಜೀವ ದೋಸ್ತಿ ನಮಾನೆ ತಂಪು ಭೂಮಿಗ ಮರತ ನಿರೇಲು ನಮ್ಮಗೀ ದೋಸ್ತಿಗ ಮೋಕೆ ಕುರಾಲು ಬಗದಾಂತಿ ಬದುಕ ನಮ್ಮನ್ನ ದುಂಬು ಪೋಡು ಸೂರ್ಯ ಚಂದ್ರ ಈ ದೋಸ್ತಿಗೆ ಸಾಕ್ಷಿ ಆವಡು ಬಡಿ ಬಂಗಾರ ಇಜ್ಜಿ ಬಾಬನ ಊಲ ಇಜ್ಜಿ ಆ ಮೋಕೆಡ್ ಸಜ್ಜಿ ನಮ್ಮ ಜೀವದ ದೋಸ್ತಿ ದುಷ್ಟರೆಂದು ದೊಂಕುದು ಕಷ್ಟಾನು ಮೀರಾದು ಖುಷಿ ತಾಚಿ ಪೇ ಪಾರಾಗ ಜೀವಗಾದ ಜೀವ ಕೊರ್ಪಿ ಮೂಜಿ ದೋಸ್ತಿ ನಮಾನೆ ಊರು ಪೂರ ಪುಗರು ಪಡೆಯ ಜೀವ ದೋಸ್ತಿ ನಮಾನೆ ಜೀವಗಾದ ಜೀವ ಕೊರ್ಪಿ ಮೂಜಿ ದೋಸ್ತಿ ನಮಾನೆ ಊರು ಪೂರ ಪುಗರು ಪಡೆಯ ಜೀವ ದೋಸ್ತಿ ನಮಾನೆ ನಾವಿರ್ದಮೆಲ್ಲ ಚಾನ್ಸ್ ಇರಲು ಪಟ್ಟಾಯ್ದ ಕರೆಕ್ಟ್ ಬಂದಿಪ್ಪ 12:56 ಜಗದೀಶ್ ಶೆಟ್ಟನ 2ನೇ ನಂಬರ್ದ ನಾವಿರ್ದಮೆಲ್ಲ ಚಾನ್ಸ್ ಇರಲು ಗೋಳದ ಗುತ್ತು ಜಗದೀಶ್ ಶೆಟ್ಟನ 2ನೇ ನಂಬರ್ದ ಚಾನ್ಸ್ ಇರಲು 12:34 ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವಿರ್ದಮಲ್ಲೂ ಉಲ್ಲಣ ಮಾರ ಏತ್ ಕಾಪುಣ ಮಾರ ನಿಕ್ಕು ಆಯೋಲ್ಲೆ ಮಾರೆ ಆಯ್ನ ಅವಸ್ಥೆಗೆ ಎಂಡ ಮಾರ್ರೆ ಆಯ್ಗು ಜ್ವರಗೆ ಮಾರ್ರೆ ಆಯ್ ಜ್ವರಟ 5 ದಿನ ಲಕ್ಕೈ ಅಂಚ ಆಯ್ ನಮ್ಮ ಕಾಲ್ ಮಂತೆ ಅಂಚ ಪಂಡೆರು ಆಯ್ಗು ಜ್ವರ ಬಾಲೆ 5 ದಿನ ಲಕ್ಕೈ ಅಂಚ ಅಂದ ಬಂಡೆ ಚೂರು ಎಷ್ಟು ಮಣ್ಪಡು
ಇದಾದ ಮಾರೆ ಮತ್ತೆ ಬಿದ್ದಾಡ್ದು ಬತ್ತಿಲೆಗೊಂಡು ಒಂದು ವಿಷಯ ಗೊತ್ತುನೆ ಹೌದಾ ಮುರಾನಿ ಕೊಲ್ಲಿದ ಕಂಬಳ ಆಗ ನೀನು ಇಲ್ಲಡೆ ಬುರ್ದು ಯಾರು ಇಲ್ಲಡೆ ಹೋಯ್ತ ಅಪ್ಪಗ ನಾಯಿ ಅಡ್ಡ ಬತ್ತದು ಮಾರೆ ಯಾನ್ ಬೂರ್ದು ಕಣ್ಣು ಬುರ ಲಾಸ್ಟ್ ಮೈಮೇನದ ಅಂದ ಯಾನೇನು ನಿತ್ಯ ಗ್ಲಾಸ್ ಬಾರೋಡ ಅಪ್ಪುಂದು ಗ್ಲಾಸಿನ ಹಾ ಯಾನಿ ಬೊಕ್ಕಡ ಬಾಡ ನಿಜ ಒಬ್ಬ ಒಂದಾದ ಮಾರೆ ನೀಲಿ ನೀಲಿ ಹೋಗ್ತೀನಿ ಅಂಚ ಹಿಂಗ ದೂರದ ಬುರ ಮೈಮೇನೆ ತೋಜಿನ ಮಾರೆ ಗ್ಲಾಸ್ ಬಾಡ ಕರೆಕ್ಟ್ ತೋಜಿನ ಅಂಚ ಕಂಬಳ ಜನನೇ ಮಾರೆ ಜನ ಕಂಬಳ ನಮ್ಮ ರಾಜ್ಯ ಮುಟ್ಟ ಗೊತ್ತಾವಡು ಅವಂದ್ಯ ಅವು ಏಪ್ಪಗ್ಲ ಬ್ಯಾನಾರ ಬಡ್ಡಿ ಅವಂದ್ಯ. ಸತ್ಯ ಅಪ್ಪನುಂಡ ಬ್ಯಾನಾರನೇ ಬಳಿ ನಾನು ಒಳಿಯ ಕಂಬಳ ನನ್ನ ಕಂಬಳ ಹೋಗ್ತೀಯ ನನ್ನ ಜಾತ್ರೆ ಜಾತ್ರೆ ಓಡು ಸದ್ಯಕ್ಕೆ ನಾನು ಜಾತ್ರೆ ಒಲನ ಬ್ಯಾನರ್ ಬಾಡ್ದಿಪ್ಪಿರತ್ತೆ ಮಾರ್ಗದಲ್ಲಿ ಬ್ಯಾನರ್ ತೂ ದಣ ಪೋಡತ ಓಕ ಅಮ್ಮಿರ ಬಳಿಸ ದಾದ ಬತ್ತಿರ್ಲಿ ನಿಕೊಂಚ ವಿಷಯ ಗೊತ್ತು ನಾವು ದಾದ ಕೊಡಂಜಿ ಪೊಣ್ಣು ದಿಕ್ಕಿ ನಾವು ಮಾರೆ ಸೂಪರ್ ಅಂದ ಆಲ್ನ ಸ್ಮೈಲ್ ಗೆ ವಾಲ್ಡ್ ಅದು ಬಾಯ ಅಂದ ಓಲ್ದಿಗೆ ಎಂಚಿದಿಕ್ಕಿನೆ ಹಲೋ ಏರು ಹಲೋ ಸರ್ ಇರ್ನ ಪರ್ಸ್ ಮಿಸ್ ಆತಂಡತೆ ಓ ಅಂದಿ ಸರ್ ಯಾನ್ ಒಗ್ಗದಲ್ಪ ರೋಡ್ ಸೈಡ್ ಊರ್ಲೆ ಓಕೆ ಸರಿ ಬತ್ ಆವಳಿ ಮಾರೆ ಪೊನ್ನೇರಿಂದ ಎರಡ ಮನ್ಪು ಜಾತೈ ಪಂಕ ಮಾರೆ ಅಂಚ ಅಂಚ ತೋರಪ ಎಂಕ್ಲ ಕೋಡೆ ಬರ್ತಿ ತಿಕ್ಕದಾಲು ತಿಕ್ಕದಲ್ಲ ದಾದ ನಾಡೊಂದುಳ್ಳರು ಮೊಬೈಲ್ ಮಿಸ್ ಆತುಂಡು ಓ ಅಂದ ಛೇ ಊರು ಮಿಸ್ ಆತುಂಡು ಇಫ್ ಯು ಡೋಂಟ್ ಮೈಂಡ್ ಒಂಜಿ ಕಾಲ್ ಮಲ್ಪೊಲಿಯಾ ಸರಿ ಓಕೆ ತಿಕ್ಕುಂಡು ಥ್ಯಾಂಕ್ ಯು ಓಕೆ ಸರಿ ಬಾಯ್ ಹಾಂ ಬಾಯ್ ಅಂಚ ನಾಡ್ದು ಕೊರ್ದು ಜಾಗ್ರತೆ ಕಡಪುರಿ ಅಂಚ ಆಡು ದೇವ್ರ ಬೇರೆ ನಂತನಲ್ಲ ಮಂಗ ಸೈಡ್ ಐತ ನಿನ್ನ ಪೊಣ್ಣ ನಾನು ಪಟಾಣ ತೂಕ ಮಾರೆ ಪಟ್ಟ ಅಲ್ಲಿ ಜಸ್ಟ್ ಪರಿಚಯ ಆತನ ಅಂದ ಅಂಚ ಎಂಗ್ಲೋ ನೀ ಪರಿಚಯ ಅಂತ ಕೊರು ಮಾರೆ ಪ್ರಿನ್ಸಿಪಲ್ ನಾ ಪರಿಚಯ ಬಂದು ಇಪ್ಪರಪ್ಪ ಆಯ್ನತ್ತು ಬೇಗ ಪರಿಚಯ ಆಗ್ತೀಯಾ ಗೊತ್ತೇ ತುಗ ಎಂಗ್ಲ ಪರಿಚಯ ಆಗ್ತಜಿ ಪರಿಚಯ ಅಂತ ಕೊರ್ಪೆ ಈ ಇಂಚಿನ ಮಾರೆ ಆನತ್ ಬೇಗ ಪರಿಚಯ ಆವ ಸರಿ ಅಂಚವಾದ ಕತೆ ಮಾರೆ ಬೈ ಇದೇ ಗರ್ಗಲೆಗದೂಪ ಗರ್ಗೆ ಹತ್ತು ಮಾರೆ ಈ ಮೊರ ನೀ ಕಂಬಳ ಹೋದು ನಿನ್ನ ಕಾಲಿ ಕಣ್ಣು ಪೊಟ್ಟು ಆಟದ ನತ್ತು ಮಾರೆ ಇನ್ನ ಸೊಂಟೋ ಮಿನಿ ಕೇರು ಮಿನಿ ಹಾಕದಿಲ್ಲ ಅವ್ ದಾಯ್ತ ಮಾರೆ ಕೊತ್ತಲಿಂಗಿ ಮಿನಿ ದಿಯೋಡ ಯಾನು ಉಂತುರಣೆ ಅಂಚೆನೆ ಮಾರೆ ತುಗ ಬೈ ಒಂಜಿ ಪನ್ಪ ಮಾರೆ
ತೋಳು ತೋಳು ರಂಗ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೇ ತೋಳನ್ನಾಡೈ ತೋಳು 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 ರಂಗ ತೋಳನ್ನಾಡೈ ನೀಲವರ್ಣದ ಬಾಲಕೃಷ್ಣನೇ ಅಂಚದಾಲಿಜ್ಜಿ ಹಾಂ ಸರಿ ಓಕೆ ಹಾಂ ಹೌದು ದೇ ಮಗಲ್ ಬಾರಿ ಕುಸಿತು ಪಾತ್ರೊಂದುಲ್ಲಾಲು ಅರೆ ಒಂಜಿ ಮೊಬೈಲ್ ಪಾತ್ರೆ ಕೂಡ್ಲೆ ಆತು ಟೆನ್ಷನ್ ಆಪುಂದೆ ಆಲು ಪಾತೆರ್ನ ರೀತಿ ಬೇತೆನೆ ಇತ್ತುಂಡು ಎಂಕ್ ಡೌಟ್ ಅಲ್ಲಿ ಎರಡನ ಆನೆಡ ಪಾತೆರ್ ಲೆಕ್ಕ ಇತ್ತುಂಡು ತೂಲಾ ಈ ಪ್ರಾಯಡ್ ಒಂದು ಮಾತ ಇತ್ತಿನವೇ ಅಂಚ ತೂಡಂಡ ಯಾನ್ ಆ ಪ್ರಾಯಡ್ ಏತು ಪಾತೆರ್ದಿನ ಆ ದೇವರಿಗೆ ಗೊತ್ತು ಯಾನು ಪಾತೆರ್ನನೇ ಬತ್ತುಂಡು ದಾದ ಮಲ್ಪುನ ಪಾಲಿಗೆ ಬಂದದ್ದೇ ಪಂಚಾಮೃತ ಸುರುಕು ಮಗಲು ಸಾದಿ ತಪ್ಪನ್ ಲೆಕ್ಕ ತೂಲೆ ಸಾದಿ ತಪ್ಪರ ದುಂಬು ಎಡ್ಡೆ ಆಣನ ತೂದು ಮದಿಮೆ ಮನ್ಪೋಡು ತೂಲಾ ಈ ಎರಡ ಪಾತ್ರೊಂದುಲಂದು ಎಂಕೊತ್ತುಚಿ ಈತ ಮಲ್ಲಮುಟ ನಿನ್ನ ಪೊರ್ಲುಡು ಸಾಂಕೊಂದು ಬತ್ತದ ಅವು ನಿಕ್ಕಲ ಗೊತ್ತುಂಡು ಬಾಲೆ ಈ ಎಂಚಲ ಇಪ್ಪು ಆಂಡ ನಿನ್ನ ಜೀವನ ಮಾತ್ರ ಪೊರ್ಲುಡು ಕೊನಲ ನಿನ್ನ ಸಾದಿ ತಪ್ಪರ ಮಾತ್ರ ಎಂಕ್ಲು ಬುಡುಪುಜ ಬಾಲೆ ಎಂಕ್ಲ ಮರ್ಯಾದೆಂಜಿ ಒರಿಪಾಲ ನಿನ್ನ ಮಿತ್ತು ಎಂಕ್ಲೆ ನಂಬಿಕೆ ಉಂಡು ಒಂಜಿ ವಾರದೊಲೈ ನಿನ್ನ ಮದಿಮೆ ಈ ಜನ ಉಂಡಿಯಾ ಈ ಜನ ಪೆದ್ದದಿಂದ್ಯಾ ಅದೇ ಬೆದ್ದು ನಿನ್ನ ಬಂತೀರಾ ಅಂಚ ಏ ಎಂಕಲ್ಲ ನಂಬರ್ ತಿಕ್ಕಂದ್ಯಾ ಏ ಅಂದ ಮಾರೆ ಎಂಚ ಜನಲ ತಿಕ್ಕದ ಅಂದ ನಿನ್ನ ಎನ್ನ ನಿನ್ನ ಬುಡು ಈ ಆಣಿಯ ಬಂತತ್ತ ಎಂಕಾತದಲ್ಲ ಪರಿಚಯ ಆಯ್ತು ಜಂಜಿ ಇಂಚ ಆಲ್ನ ಸುದ್ದಿ ನನಗೆ ಆಲ್ನೇ ಕಾಲ್ ಬರ್ತದೆ ಅಂದ ಮಾರೆ ಹಲೋ ಹಾ ಹೌದಾ ಬೆನ್ನ ಪುಂಡಿಡಿ ಬಿಸಿ ಆಪೆ ನಾನು ಬೇಡ ಪಾತ್ರ ಅರ್ಜಿ ಕೊರಡ ನೀವು ಡಯಲ್ ಮಾಡಿದ ಸಂಖ್ಯೆಯು ಪ್ರಸ್ತುತ ಕಾರ್ಯನಿರತವಾಗಿದೆ ಅಥವಾ ಏಮಂತ ಯಾ ಬರ್ಪೇವ ಇದನ್ನ ಹಾ ಹೆಂಗೆ ಇಲ್ಲ ಬೇಲೆ ಉಂಡು ಅಂತ ಸರಿ ಸರಿ ಓಕೆ ಎಲ್ಲದಿಕ್ಕೊಮ್ಮೆ ಯಾಲ ಇದನ್ನೇ ಈ ಜನ ಇಜ್ಜದ ಅಂದ ಏ ಪುಂಡಿ ಜಾಗ್ರತೆ ಅಡಿ ಬತ್ತು ಸರಿ ಬರ್ಬೇನೆ person you are trying to call is currently busy. Person you are trying to call is currently busy. ಎಪ್ಪತ್ತು ಬಿಸಿ
ಹಾಯ್. ದಾದ ಮಾರಿ ಇತ್ತು ಲೇಟ್ ಒಂದೇ ಟ್ರಾಫಿಕ್ ಇತ್ತು. ದಾದ ವಿಷಯ ಬರ್ರೆ ಬಂದತ್ತ ದೇ ನಮ್ಮ ಲವ್ತ ವಿಷಯ ಇಲ್ಲ ಡೌಟ್ ಬೈದಿಲ್ಲ. ನಾನು 1 ವಾರ ಜುಲೈ ಮದ್ಮೇನ್ ಪಂತೇನೆ ಅಂದ ಎಡ್ಡೆ ವಿಷಯ ಆಯ್ತಾ ಮಂಡೆ ವಿಚೇಜ ದೇ ಈರ್ನೊಟ್ಟಿಗೆ ಎತ್ತು ದೇ ತಾನೊಟ್ಟಿಗೆ ಅಂದ ಅಂಚೆ ಇದು ದಾದ ಮನ್ಪನು ಸತ್ಯ ಬನ್ಪೇನು ಎಂಕ್ ನೀನು ನನ್ನ ಬಿಡ್ದಿಪ್ಪರೆ ಅಪ್ಪಚಿ ಇಂಕಿಲ್ಲಡ್ ಪನರೆಲ್ಲ ಪೋಡಿಗೆ ಹಾಕೊಂಡು ಸುರೇಶ್ ಫಾರಿನ್ ಬೋತೆಗೆ ಮಾರೆ ఆయన సూటు నాడు సూపర్తే పోయా ಅವರ್ ಒಳ್ಳೆ ಎತ್ತಿನ ಎಡ್ಡೆಡಿತ್ತನ ಎಡ್ಡೆಡಿತ್ತೇನೆ ಇತ್ತನ ಒಟ್ಟಿಗೆ ಇತ್ತ ಸರಿ ಒಂದು ಜ್ಯೂಸ್ ಅಂತ ಬರ್ಕ ದಾದ ಬಾಜಿಲಪ್ಪ ಮಾರಿ ಸೆಕೆಂಡ್ ಇಂಡಿಯಾ ಹಾಯ್ ಹಾಯ್. ಏನ್ ಚಲ್ದಾರ ಹಾ ಫೈನ್. ನೀರು ಅವು ಆನಿಯರ ಫಾಲೋ ಮಂತಿರೋದು ಹೊಂಡೆ ತೊಲ ಅವು ಬೇತೆಯರ್ಲತ್ತು ಬಿರಿಯಾನಿ ಓ ಅಂದ ಹಾಯ್ ಹಲೋ ಉಂದೇರು ಬಾರಿ ಮುಟ್ಟೋಡ್ದು ಇಲ್ಲ ಕಾಪಿಡು ಮೇನು ಉಂದೇನ ಲವರ್ ಓ ಅಂದ ನಮಸ್ಕಾರ ಎಂಕ್ಳು ಇಂಚೆನೆ ಬ್ರೋ ಜಾಲಿ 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 ದಾದ ಗುಡುಗುನು ಅವು ದಾದ ಪಂಡ ಆ ಇಂಕ್ಲು 2 ವರ್ಷದ ಮಸ್ತ್ ಲವ್ ಮಂತೊಂದುಲ್ಲ ಅಂದ ಬಟ್ ಇಲ್ಲಡ್ ಪನರ ಪೋಡಿಗೆ ಓ ನಿಕ್ಲೊಂದು ಹೆಲ್ಪ್ ಮನ್ಪಾರ ಎಂಚ ಮೇ ಮನ್ಪು కదా ಯಾರಡಿ ಅಂದ ಈಗಲ್ ದಾದ ಟೆನ್ಷನ್ ಪೋರ್ಚು ಎಂಕ್ಲುಲ್ಲ ಆಂಡ ಒಂಜಿ ಕಂಡೀಷನ್ ಎಸ್ ಅಂದು ದಾದ ದಾದ ಪಂಡ ನಿಕ್ಲ ಲವ್ತ ವಿಷಯ ಇಲ್ಲಲು ಧೈರ್ಯ ಮಂತು ಪನ್ನೆ ಬುಕ್ಕದ ವಿಷಯ ಎಂಕಲ್ ತೂಪ ನಿಕ್ಲ ಲವ್ಗು ನಾಯಿ ಕೊರ್ಪುನ್ ಜವಾಬ್ದಾರಿ ಸಾರಿ ನ್ಯಾಯ ಕೊರ್ಪುನ್ ಜವಾಬ್ದಾರಿ ಎಂಕ್ಲ ಇದದ ಪೇಮೆಂಟ್ ಬ್ರೋ ಓಕೆ ಆಂಡಾಲೆಜಿ ಕಾಂಡೆಲೆಜಿ ನಿಕ್ಲ ದಾದ ಟೆನ್ಷನ್ ಪೋರ್ಚು ಎಂಕ್ಲುಲ್ಲ ಎಲ್ಲ ರೆಡಿ ಅವ್ರು ಎಲ್ಲ ರೆಡಿ ಯಾರಾಗ್ಲೂ ಇಲ್ಲಡ ಪನ್ನಡತ್ತ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲ್ ನಾನು ಬರ್ಪ ಆವ್ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು ದೋಷ ರಾಶಿ ನಾಶ ಮಾಡು ಶ್ರೀಶ ಕೇಶವ ಈಶ ನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೇನು ಮಾಡು ಶ್ರೀಶ ಕೇಶವ ಈಶ ನಿನ್ನ ಚರಣ ಭಜನೆ. ಡ್ಯಾಡಿ ಇಂಕೊಂಚೆರಡು ವಿಷಯ ಪನರಿತ್ತುಂಡು ದಾದಾ ಪನ್ಬಲೆ ಎರಡ ಪನರ ಮುಜುಗರ ಮಲ್ಪೊಡ್ಚಿ ಯಾನ್ ನಿನ್ನ ಡ್ಯಾಡಿ ಮಾತ್ರ ಅತ್ತು ನಿನ್ನ ಬೆಸ್ಟ್ ಫ್ರೆಂಡ್ ಇತ್ತಲೇಕ ಎಂಚಿನ ಇತ್ತಂಡಲ ಓಪನ್ ಅದು ಶೇರ್ ಮನ್ಪೊಲ್ಲಿ ಅವು ಡ್ಯಾಡಿ ಯಾನೋರೇನು ಸಿನ್ಸಿಯರ್ ಆದ ಲವ್ ಮಂತೊಂದಿಲ್ಲೆ ಮೂರನಿ ಪಾತಿರೊಂದಿತ್ತೈತೆ ಆ ವರಡನೆ ದಾದಪನೊಂದುಲ್ಲ ಒಂದು ಮಾತ ನಿಜನಾ ನಿಖಿಲ್ ಅಮ್ಮೆ ಮಗಲು ಒಂಜೆ ದಾದ ಬಡಣ ಮಂತೊಲ್ಲೆ ನಾನು ಇಕ್ಕಲ ಇಜ್ಜಿ ನಿನ್ನಡ ಒಂಜಿ ಪಾತೆರ ಪಂತೆ ಒಂಜಿ ವಾರದಲ್ಲಿ ಮದಿಮೆ ಪಂದು ಅವು ಬೇತೆ ಏರ್ಲತ್ತು ನಿನ್ನಡ ಪಾತೆರಂದಿತ್ತು ನಾಯಿಗೆ ದಾಯಪಂಡ ಎನ್ನ ಮಗಲೆ ಗೊತ್ತುಂಡು ಲೈಫ್ ಪಾರ್ಟ್ನರ್ ಅದು ಏರನಿ ಚಾಯ್ಸ್ ಮಲ್ಪೊಡುಂದು ಬಾಲೆ ಒಂಜಿ ನಿಮಿಷ ಬತ್ತೆ ತುಲ ಇದಾಯಿತು ಟೆನ್ಷನ್ ಅಪ್ಪ
ನಿಕ್ ಮಗಲ ಮಿತ್ತದ ನಂಬಿಕೆ ಇಜ್ಜ ಬಾಲ ಈತನೇಟ ನಮ್ಮೊಟ್ಟಿಗೆ ಖುಷಿ ಟಿತ್ತಲು ದಾದ ಮನ್ಪುನ ಪೊಂಜೋಕು ಲೈಫ್ ಲಾಂಗ್ ನಮ್ಮ ಇಲ್ಲ ಡಿಪ್ಪೇರ ಟೈಮ್ ಬನ್ನಾಗ ಒಂಜೆಡ್ಡೆ ಆನಗ್ ಮದಿಮೆ ಮಂತ್ ಕೊರ್ಪಿನ ನಮ್ಮ ಜವಾಬ್ದಾರಿಯತ ಸೊ ಅಲೆಗ್ ಲೈಕ್ ಕಾಪಿನ ಆನನ್ ಆಲ್ ಚಾಯ್ಸ್ ಮತದಲು ಆಯೆ ಎಡ್ಡೆಡ್ ತೂಪೆಂದು ನಂಬಿಕೆ ಅಲೆಗುಂಡು ಮಗಲು ಓಲಿತ್ತಂಡಲ ಖುಷಿ ಟಿಪ್ಪುಡುಂದು ಪ್ರತಿ ಅಪ್ಪನಲ್ಲ ಆಸೆತ ಈದಾಲ ಟೆನ್ಷನ್ ಮಲ್ಪುಡ್ಚಿ ಪ್ಲೀಸ್ ಗೊತ್ತೋನು ಅಯ್ಯವಾ ಊಡ್ದಾಯನ ಬ್ಯಾಕ್ಗ್ರೌಂಡ್ ಎಂಚೊಂಡ ಆ ಎಂಚಂದು ಈತನಟ ಲವ್ ಮಲ್ತನಲ್ಲಿಗೆ ಗೊತ್ತುಂಡು ನಮ್ಮ ಬಾಲೆ ಆತ ಗೊತ್ತಿಜಂದೆ ಲವ್ ಮಲ್ಪಾಯಲು ಎಲ್ಲೇನೆ ಬರ್ರ ಪನ್ಕ ಆನ ಪಾರ್ಟಿ ತಕ್ಲೇನು ಎಲ್ಲೇನೆ ಆನ ಕೊಡಿದಕ್ಲೇನು ಇಲ್ಲಡೆ ಬರ್ರ ಪನ್ ಥ್ಯಾಂಕ್ ಯು ಸೋ ಮಚ್ ಡ್ಯಾಡಿ ಎಲ್ಲೇನೆ ಬರಪ್ಪನ್ಪೆ ಏ ಒಂಚಿ ಗುಡ್ ನ್ಯೂಸ್ ಯಾ ಅಕ್ಕಲ್ ಪನ್ನೆ ಕನೆ ಇಲ್ಲ ಲವ್ತ ವಿಷಯ ಪಂಡೆ ಡ್ಯಾಡಿ ಎಲ್ಲೇ ನಿಕ್ಲೇನು ಇಲ್ಲ ಬರ ಪಂಡೇರು ಹಾಂ ಸರಿ ಸರಿ ಓಕೆ ಬಾಯ್ ರಾಮ್ ಪಣ್ಣಿ ನಮಸ್ಕಾರ ನಮಸ್ಕಾರ ಅಣ್ಣ ರಡ್ಡು ಕರ್ಮ ಜ್ಯೂಸ್ ಬಿದೈ ಆಯ್ತಾ ಬಿದೆ ಇದೆ ಬಲ್ಲ ಆಯ್ತು ಈ ದುಂಬು ಅಲ್ಲ ಬಿದೆ ವೇತನ ಇದಾದೆ ಬಲ್ಲೋ ಈಗ ಇವ್ರ ಅಭ್ಯಾಸ ಮಾಡ್ಬೇಕು ನೆಕ್ಸ್ಟ್ ಫ್ಯೂಚರ್ ಅಡ್ಮಿನಿ ಕರ್ಮ ಜ್ಯೂಸ್ ಅಂಗಡಿ ಬಾಡುಗ ಇನ್ನ ಪೂರೈತಲು ಉಪ್ಪುದು ತಾನು ನಾನು ನೆತ್ತೊಂಜಿ ಬಾಕಿ ಉಪ್ಪುದು ನಿಗದ ಮರ್ಲೆ ಮತ್ತು ಫ್ಯೂಚರ್ ಇಂತೀನ ನಮಸ್ಕಾರ ನಮಸ್ಕಾರ ಪೂರ ಕುಟುಂಬದಾಗ್ಲೇ ಹೋಗಿಲ್ಲ ಒಂದು ಫೋನ್ ಪೇ ಕೂಡ ವ್ಯವಸ್ಥೆ ಉಂಟು ಮಾರೆ ನೆಕ್ಕೊಂಜಿ ಫೋನ್ ಪೇ ಮ್ಯಾಪಿಯ ಎರಡಗಾಸಿ ಮನ್ಪು ಮಾರೆ ಎನ್ನ ಪರ್ಸು ಬ್ಯಾಂಕ್ ಉಂಡಿಯಾ ಮನ್ಪೋ ಅಣ್ಣ ಬಿಲ್ ಬನ್ನಿ ಕಮ್ಮಿಡ ಅವಳು ಟೆನ್ಷನ್ ತಗೊಳ್ಯಾ ಆನದಾದ ಕೂತ ಅಂತಾರ ಮಾರೆ ಒಂದು ನಿಮಿಷ ಹಲೋ ಬಣ ಅಂದ ಅವಳಿ ಮರೆ ಇಲ್ಲ ಲೊಪ್ಪಿಯರಿಗೆ ವಿಷಯ ಮಾರೆ ಸರಿ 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 ಎಲ್ಲಿರಣ್ಣ ಓಕೆ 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 ಹೌದು ಸರಿ ಬರ್ಬಾರ ಎಲ್ಲೇನೆ ಬರ್ರಾಂಡಿರಿಗೆ ಎಸ್ ಎಲ್ಲೇನೆ ಬರ್ರಾಂಡಿಗೆ ಮಾರೆ ಅಂದ ಹಾಂ ಪೊಯ್ ಆಯ ಲವ್ ಮಂತ್ರಿಗೆ ಸಾರ್ಥ ಕಾಣು ಮಾರೆ ದೇರ್ ಕಣ್ಗುಲ ಅವಂದ ಎಡ್ಡೆ ಅವ್ರು ಏರೇಗಿಯಾ ಕುಲಕ್ಲಿ ಅಂದುವೆ ಬಾರಿ ಮಳೆ ಇಲ್ಲ ರಗಾಲಜಿ ಮಾಮು ಕಾರ್ ಮತ್ತಿ ತಿರ್ಮಾರೆ ಚಾನ್ಸಿಯಾ ಓಡೆಗಳ ಗೋಲಿ ಅಬ್ಬಾ ಜಪಿ ಜಪಿ ಯಾರಿಗುಂಟು ಯಾರಿಗಿಲ್ಲ ಮುಂಡೊಂಜಿ ಗಟ್ಟಿ ಕಟ್ಟೋಣ ಬೇ ಮುಂಡು ಗಟ್ಟಿ ಉಂಡದ ಮಲ್ಲ ನಾ ಇಂಡು ಮಾರೆ ಬಲ್ಲ ನಿಶಾಂತ್ ಪೈ
ನಿನ್ನ ಪೊದ್ದೇರ್ನಿಲ್ಲು ಮಾಮೂನಿಲ್ಲು ಒಂಜಾತ ದೀಪು ಈಪು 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 ಏ ಈ ಪೋಯ ಹಾ ಬತ್ತಾರ ಬಲೆ ಬೆಲೆ ನಮಸ್ತೆ ನಮಸ್ತೆ ನಾಯ್ ಚಿಚ್ಚುನ ನಾಯತ ಬೆಲೆ ಬೆಲೆ ಕುಲ್ಲೆ ಈ ದೂರ ಮಾರೆ ಆಯಂಚೂರು ಅಂಚೆನೆ ದಾದನೆ ವಿಷಯ ಗೊತ್ತಾತುಂಡು ಅವೇ ಮುಕ್ಲಾಡ ಜನ ಒಡ್ಯಾಡ್ದಾರೆ ಅರ್ಥ ಮಂತದ ಮೋಕೆ ಮಂತದೇರು ಅಂಚ ಲೈಫ್ ಲಾಂಗ್ ಖುಷಿ ಟಿತ್ತಂಡ ಎಂಕ್ಲೆಗ್ಲೆ ಎಡ್ಡೆ ನಿಕ್ಲೆಗ್ಲೆ ಎಡ್ಡೆನೆ ಒಂದು ಪುಕೊಂಡ ಮೇನ ಗುರ್ತ ಇನ್ನಿಗೋಡೆ ಅತ್ತು ಎಂಕ್ಲೆಗ್ ದುಮ್ಮುರ್ದೆ ಗುರ್ತ ನಮ್ಮ ಗುರ್ತಾಯಿ ನಮ್ಮ ರಾಣಿ ಅತಂಬೆ ಅಂದ ಆಣನ ಪುದರ್ ಗೊತ್ತಾಯಿಜಿ ನಿಶಾಂತ್ ದಾನೆ ಆನಗ ಬಾಯಿ ಬರ್ಪುಜ ಇದಾದ ಬೇಲೆ ಮನ್ಪುನ ಆಕ್ಚುಲಿ ನಾನು ಮಲೇಷ್ಯಾಡ್ ಸಿವಿಲ್ ಇಂಜಿನಿಯರ್ ಅಂತ ಮಲೇಷ್ಯಾಡ್ ಎಂಚಿನ ಮಲೇರಿಯಾ ಮರದೂರ ಇರ್ತೇನೆ ಅದಾನೆ ಸೊ ಅಲ್ಪ ನಾನು 4 ಇಯರ್ ವರ್ಕ್ ಬಂತೆ ಇತ್ತೆ ಊರುಡೆ ಓನ್ ಆದ್ ಬಂತಂದ್ರು ಓಕೆ ಎಡ್ಡಾಂಡ್ ಮುಕುರಡ್ ಜನ ಏರು ಎನ್ನ ದೋಸ್ತಿ ನಮಸ್ಕಾರ ನಿಕ್ಲೆನ ವಹಿವಾಟು ಆ್ಯಕ್ಚುಲಿ ನಾನು ಅಮೇರಿಕಾ ಇತ್ತೆ ಒಂಜಿ ಟೈಮ್ ಹುಡು ಒಂಜಿ 2 ವರ್ಷ ಇತ್ತೆ ಅಂಚ ಅಲ್ಲಿ ಜನ ಸಟ್ಟ ಐಜಿ ಅಂಚ ಇತ್ತೆ ಊರುಡೆ ఒక ಕಂಡವಟೆ ಸೆಕೆಲತೈತೆ ಅಂಚ ಯಾನು ಒಂಜಿ ಕರ್ಮ ಜ್ಯೂಸ್ ಅಂಗಡಿ ಪಾಡಿಯೆ ಎಡ್ಡೆ ಬೇರಮ್ಮ ಕಂಡವಟೆ ಬೇರ ಪಗಂಬೆ ಏನೇ ಆಕ್ಚುಲಿ ಇಂಡಿಯನ್ ಸ್ಟಡಿ ಇತ್ತೆ ಊರುಗು ಬತ್ತಾರು ಅವು ಇರೇಂಜ್ ಹೋತಾನೆ ಅವೆಂಕ್ರೆ ಗೊತ್ತಾಂಡು ಮುಂಚಿತ ಯಾನು ಊರುಡು ಬೊಂಡದ ಅಂಗಡಿ ಪಾಡ್ದೆ ನಿಖಲ್ ದೋಸ್ತಿಲ್ ಬಂಡ ದೋಸ್ತಿಲೆ ಮಾರ್ರೆ ಎಡ್ಡೆ ಹುಷಾರಲ್ಲಾರು ಅವೇ ಸರಿ ಅಪ್ಪಗಣ ಪೊಣ್ಣು ಬರಡು ಪೊಣ್ಣು ದುಂಬೆ ತೂತಾರೆ ಅಂಡ ಕ್ರಮೊಂಜಿ ಬುಡ್ರಾಪುಜೆ ಅವು ಅಂದ ಅಂದ ಸ್ವಲ್ಪ ತೊಂದೆ ತಮ್ಮಣ ರಪ್ಪಿಲ್ಲ ಬೈ ನಿಖಲ್ ಪಾತ್ರ ಒಂದಿಪ್ಲೆ ಬತ್ತ ಸುರುಕಿ ಅಂತುತ್ತೆ ಸುರುಕಿಂದ ಅಲ್ಲಿ ದೀನ ಗಡಿ ಅಂತುತ್ತೆ ಅವು ಹೆಂಗ್ ಕೊಡ್ತೀನಿ ಸುರುಕಿ ಯಾಣ ತೂದಿತ್ತೆ ಹೆಂಗ್ ಅವು ಅವು ಸರಿ ಎಂಕ್ಲೆಗ್ ಓಕೆ ಮಸ್ತಿನ ಕಾಪರ ಆಪುಜಿ ಮದಿಮೆಂಜಿ ಆಯ್ನಾತ್ ಬೇಗ ಅವಡು ಹಾಂ ಸರಿ ಸರಿ ಓಕೆ ಹೌದಾ ಸರಿ ಸರಿ ಓಕೆ ಇತ್ತೆ ಹಾಲ್ದ ವಿಷಯ ಎಂಚ ಓಲ್ ಮದಿಮೆ ತೆಪ್ಪು ನಂದು ವಾಲು ಬಾರಿ ಮುಟ್ಟಾಡಿಕ ಅದ ಮುಟ್ಟಾಡಿಕ ಎಂಕ್ಲೆಗಳ ಮುಟ್ಟಾಡು ನಿಕ್ಲೆಗಳ ಮುಟ್ಟಾಡು ಬೇಣಕ್ಕೆ ರಡ್ಡು ಮುಜ್ಜುಂಡು ಐಟು ಹೋಗೋಣ ಒಂಜಿ ಅಪ್ಪಗಂದಂಡ ಹಾಲ್ದ ವ್ಯವಸ್ಥೆ ಯಾನ್ ತುಪ್ಪೆ ಅಡಿಗೆಂಜಿ ವ್ಯವಸ್ಥೆ ನಿಖಲ್ ತೂಡು ಅಡಿಗೆದಾರು ಕೋಡಿ ರವೆನೆ ಕೋಡಿ ರವೆನೆ ಅರಡೆ ಮನ್ಕದ ಬುಕ್ಕ ಪೂರ ಐಟಮ್ಗಳ SRR ಮಸಾಲೆ ಪಾಡುಗ ದಾಯಪಂಡ ಅಡಿಗೆ ಅಡ್ಡೆ ಅವಡತ್ತ ಐಕೋಸ್ಕರ ಬೆಸ್ಟ್ ಮಸಾಲೆ ಅವು ಪೊಣ್ಣಗೊಂಜಿ ಕರಿಮಣ್ಣು ಬಾಡಿನ ವ್ಯವಸ್ಥೆ ಅನುಮಾನ ಪೋಡು ಹೌದಾ ಬಾಡಿ ಆಗ ಲವ್ ಬರ್ತೀನಿ ತನಿಗೆ ಕರಿಮೀನು ಬಾಡಿ ಹಾಕ್ಲಿಕ್ಕೆ ಸರಿ ಅಪಗಂಡ ಆಲ್ದ ವ್ಯವಸ್ಥೆ ನಿಖಲ್ ತುಪ್ಪರು ಅಡಿಗೆದ ವ್ಯವಸ್ಥೆ ನಿಖಲ್ ತುಪ್ಪ ಸರಿ ಅಪ್ಪಗಾಂಡ ಎಂಕಲ್ ಬರ್ಪ ಹಾಲ್ದ ನೀವು ಕಾಲ್ ಮಾಡ್ತೀರಿ ಕೂಡ
ಲೇ ಓ ಬರ್ಪುಜನ ಬೇ ಯಾವ ಬಲ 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 ಎಲ್ಲ ನಿಂತ್ಕೊಳ್ಳಿ. ಎಂಗ್ಲು ಬರ್ಪ गाना बजाना स्टेप पड़ गाना वंस मोर पंद थोड़ा बेस बढ़ाना ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕಡಲದ ಕರೆ ಬರಿಟು ಮಡಲದ ದೊಂಪ ತಡಿಟು ಮದಿಮೇದ ಐತ ಸಿಂಗಾರೋ ಪಾಡಲೇ ಸೇಸೆ ನಿಕುಲು ಮದಿ ಮೇಜಿ ಕಡ್ದು ಮಾರೆ ಅಂದು ಮಾರೆ ಮಣಿ ಪಂದ ನಾಯ್ದ ಲೆಕ್ಕ ಜಪ್ಪು ನ್ಯಾಯದ ಲೆಕ್ಕ ಬಂಡ ಪೂರ ಲೆಕ್ಕ ಜಪ್ಪಿಯಾ ಮಣಿ ಮಣಿ ಪಂಜ ಜಪ್ಪು ದಾದ ಸಾವು ಮಾರೆ ಇಂಚಿನ ಕುರಿದೆ ಚಿಂತನ ದೇವರೇ ಗೊತ್ತು ಈ ಜಪ್ಪು ಮಣಿ ಪಂದ ಸಾವು ನಿನ್ನ ಸಿಂಗರ ಪುಲ್ಲೈಸಿರ ಎನ್ನ ಕಣ್ಣಿಗೆ ತಂಪುಯ ಆ ತಿಲಿಕಿಗೆ ಹೇ
ಎನ್ನ ಪ್ರಾಣನೇ ಪೋಂಡುಯ ಇದೀಪಿನ ಆಪಚೆಯ ಇದೀಪಿನ ಆಪಚೆಯ ಎನ್ನ ಎದೆ ಕೊಂಜಿ ನಾಟನ ಪೂಬಾಣವೇಯ ಉಡಲ್ಲ ಕಡಲು ನಿನ್ನ ಮೋಕೆಡೆ ದಿಂಜಿದುಡು ನೆಂಚಿ ಸಾವಿಯ ಗಡಿ ಗಡಿ ಕರ್ಮನಿ ಸಾರಿ ಕಡೆ ನಿದ್ರೆ ಅಂಪರಗುಡು ಪೂಜಾ ದಾದಂಡಿ ಅಡಿಕೆ ಅಬ್ಬಾ ದಾದೆ ಮಾರ್ಲ ಅಮ್ಮ ದೇವರೇ ಅಬ್ಬಾ ಗಂಟೆ ದಂಡಿಯ ಅಬ್ಬಾ ದೇ ಬೊಲ್ಪಂಡಿಯ ಏ ಲಕ್ಕಿಯ ಏ ಬೊಲ್ಪಂಡಿಯ ಅಲ್ಲೇ ಇನಿ ಸೋ ದೇವಸ್ಥಾನ ಹೋದಿದ್ದೆ ದೇವಸ್ಥಾನ ಏ ಯಾನ್ ಲೇಟ್ ಬರ್ಬೇಕು ಜೆಪ್ಪುಡಿ ಬಲ ಮಾರೆ ಲಕ್ಕಿಯ ಏ ಈ ಪೋದಲ್ಲ ಯಾನ್ ಜೆಪ್ಪುಡಿ ಲಕ್ಕಿಯ ಸತ್ಯ ಮೆಂಗ ಲಕ್ಕಿಯ ಈ ಪೋಡಿ ಯಾನ್ ಲೇಟ್ ಬರ್ಬೆ ನಸಾವ್ ನಿನ್ನ ಚೂರ್ ಜೆಪ್ಪುಡು ಮಾರೆ ಇಕನ್ನ ಜೋಸ್ತಿ ಕತ್ತೆ ಎಡ್ಡೆ ಉಂಡು ಆಂಡ ಈತ ಪೊರ್ಲುದ ಫ್ರೆಂಡ್ಶಿಪ್ ಕಟ್ಟಾಯಿ ನಿಂಚ ಕ್ಷೇತ್ರದ ಮಹಾಲಿಂಗೇಶ್ವರ ದರ್ಶನ ಭಾಗ್ಯ ಕೊರಲೇ ಮಹಾದೇವ ಹಿರನ ಪದಾಗ ಅಡ್ಡ ಬೂರಂದು ಎನ್ನ ಕಷ್ಟನ ಮಾತಾನೆ ಕೋಟೀಲು ಕ್ಷೇತ್ರಡು ಮಹಾಲಿಂಗೇಶ್ವರ ದರ್ಶನ ಭಾಗ್ಯ ಕೊರ್ಲೆ ಹಾಯ್ ಏನು ಚಲ್ಲ ಹಾ ಫೈನ್ ಎರಡೇನು ಡೈರೆಕ್ಟ್ ಅದು ವಿಷಯಕ್ಕೆ ಬರ್ಪೆ ಜಾಸ್ತಿ ಟೈಮ್ ಕಾಪಾರಾಪಚ್ಚಿ ಅಮೃತ ಐ ಲವ್ ಯು ಈರೇನು ಯಾನು ರಾಣಿ ಲೆಕ್ಕ ತೂಪು ದಾದೆ ದಾದ ಪನೊಂದಿಲ್ಲಾರು ಇಂಚ ಅಂಪರ ಬಲ್ಲಿತ್ತಿಲ್ಯಾ ಛೇ ಪ್ಲೀಸ್ ಅಮೃತ ಯಾನಿರ ಮಸ್ತ್ ಲವ್ ಮಂತೊಂದಿಲ್ಲ ನೋ ಲವ್ ಪಂಡ ದಾದಂದು ಎನ್ನಿದರಿಯೇ ಯಾನೀಡ ಕ್ಲೋಸ್ ಆದ ಪಾತಿರೊಂದುಲ್ಲ ಪಂಡ ಅವೆನ್ ಲವ್ ಉಂದು ಎನ್ನೊಡ್ಚಿ ಇಂದೆ ಸಾರಿ ಎಂಕ್ ಬೇತೆ ಲವ್ ಉಂಡು ಅರೆನೆ ಫಿಕ್ಸ್ ಮಲ್ತದೇರು ಇಂದೆ ಸಾರಿ ಎಂಕ್ ಫೋರ್ಸ್ ಮಲ್ಪೊಚ್ಚಿ ಇಂದೆ ಎಂಕಲ ಇಲ್ಲದ ವಾತಾವರಣ ಸರಿಜ್ಜಿ ಎಂಡ ಪಾತಿರೊಂದಿತ್ತಿನ ಎನ್ನ ಇಲ್ಲದಕ್ಕಲು ತುಯ್ಯರ್ಲ ಐತ ಪರಿಣಾಮ ಎಂಕ್ ತುಯ್ಯರಾವದು ಏಯ್ ಎನ್ನ ಇಲ್ಲದ ಪೊಣ್ಣನ ಸುದ್ದಿಗೆ ಬತ್ತಿಂದ ನಿಕ್ಕ ಉಂದುವೆ ಗತಿ ನಿಮ್ಮೇನ ಕೈಕಾರು ಪೊಂದು ಒಲ್ಪಾಂಡಲ ಕೊಡೋದು ದಕ್ಕದು ಬಂದೆ ಅಣ್ಣ ಆಯ್ದಾಲ ಮನಿ ಪೂಜೆ
ಮುಗಿತ್ತೆ ಬಿಡಿಯಾರ ರಡ್ಡು ಪೆಟ್ಟು ಜಾಸ್ತಿ ಅಣ್ಣ ನನ್ನ ದಾದ ಮಲ್ಪುನ ಐಕ್ ಬೋಡಿಕಿನ ವ್ಯವಸ್ಥೆ ಮಲ್ಪುವೆ ಛೇ ಮುಕ್ಕುಲ್ ಡ್ಯಾನ್ ರಡ್ಡು ಪೆಟ್ಟು ಆಕಾರ ಅಂದು ಪಂಚ ಆಕಲ ಏನು ಮುಗಿತದೆ ಬಿಡಿ ಒಂಜೊಂಜಿ ಮಲ್ಪುವೇರು ಪ್ಲೀಸ್ ಮುಲ್ಪರ್ದೊರ ಪೋಲೆ ದಮ್ಮಯ್ಯ ಎಂಚಿನ ಬೋಂಡಲ ಆಡು ವಾ ರಿಸ್ಕ್ ಬತ್ತನಲ್ಲ ಏನು ಎದುರುಪಾಡ ರೆಡಿ ಇಲ್ಲ ಪ್ಲೀಸ್ ಅಂಡರ್ಸ್ಟ್ಯಾಂಡ್ ಪ್ಲೀಸ್ ಏನನ್ನ ಅರ್ಥ ಮಂತೋನ್ಲಿ ಎಂಕೆ ನನ್ನ ಲವ್ವರ್ಗೆ ಮೋಸ ಮಲ್ಪರೆ ಇಷ್ಟ ಇಜ್ಜಿ ಅಂದೆ ಯಾನ್ ಮದ್ಮೆಂದ ಅಂಡ ಅವು ಅರೇನೆ ಪ್ಲೀಸ್ ಎನ್ನ ಲೈಫ್ ಈರ ಅಡ್ಡ ಬರುಚ್ಚಿ ಪ್ಲೀಸ್ ಅಂಡರ್ಸ್ಟ್ಯಾಂಡ್ ಓಕೆ ಓಕೆ ಚೂರು ಬುಕ್ ಅನ್ಪೆ ಚೂರು ಬಿಸಿ ಇದೆ. ಹಲೋ ಹಲೋ ಎರಡೊಂದು ಅರ್ಜೆಂಟ್ ಪಾತ್ರೆ ಇತ್ತುಂಡು ಒಂಜಿ 5 ನಿಮಿಷದಲ್ಲಿ ಬರ್ಪೇನೆ ತಿಕ್ಕೊಲಿಯಾ? ಓಕೆ ದಾದ ವಿಷಯ ದಾದನ ಪಂಡ್ರೊಂಡು ಪಂಡರು ಬಾರಿ ಟೆನ್ಷನ್ ಉಲ್ಲರು ಆರಿ ಓಕೆ ಅಂಚದಾಲೆಜ್ಜಿ ಚೂರು ತರಬೇನೆ ಅಪ್ಪಗಿರ್ನ ಕಾಲ್ ಬತ್ತುಂಡು ಬಲು ಮೂಲತ್ತು ನಾಟಕ ಕಂಪನಿ ನೋಡಿ ಪಡಿತಾನೆ ಕಣ್ಣೆದುರಿಗೆ ನಾಟಕ ಮನ್ಪಾಲು ದಾನೆ ಸಡನ್ ಅದ ತಿಕ್ಕೆರೆ ಪಂಡರು ತುಲಾ ಎಂಕಿ ತಿರ್ಗದ ಪಾತ್ರದ ಅಭ್ಯಾಸ ಇಜ್ಜಿ ಪಾತ್ರೆನೇ ಡೈರೆಕ್ಟ್ ಅದೇ ಪಾತ್ರೆನ ಹಾ ಸರಿ ಪಲ್ಲೆ ತುಲಾ ಅಮೃತ ಏನಂಜಿ ಪೊಣ್ಣನ್ನು ತೂತೆ ಮದುವೆ ಅಂಡ ಏನ ಅಲೆನೆ ಆಪುನಂದು ಡಿಸೈಡ್ ಮಾಡಿ ಅಂದ ಕಂಗ್ರಾಟ್ಸ್ பொன்னியரு தோச்பாலே ತುಲೆ ಸಾರಿ ಯಾನಿರ್ನ ಕಾರ್ ಬೋರ್ಡ್ ಅಂಡ ಪತ್ವೆ ಎಂಕ್ ಬೇತೆ ಲವ್ ಉಂಡು ಅರೆನೆ ಫಿಕ್ಸ್ ಮಲ್ತದೇರು ಏರಿಯಾ ನಿನ್ನ ಲವ್ವರ್ ದಮ್ಮಿತ್ತನ ಎದುರುಂತಾಡು ಯಾಲ್ನ ದೂಪೆ ಪ್ಲೀಸ್ ಬೊಚ್ಚಿ ಅರೆಗ್ ಮಿನಿ ಗೊತ್ತಾಂಡಿ ರಜೀವೆಪ್ಪಂದು ಏರ್ನ ಜೀವ ಹೋಪನೊಂದು ಯಾಲ್ನ ದೂಪೆ ಓಡೆ ಪೋಪ ಇನ್ನೇನು ಓಲ್ ಅಡ್ಡಬಾರ್ದು ಅಂತ ಹೆಂಗೆ ಗೊತ್ತು ಬರ್ಬೇಕು
ಹೆಂಗ್ ಗೊತ್ತೆತ್ತಿಂಡಿಯಾ ಈ ಒಂದೇ ಸಾದಿರಿ ಬರ್ಪ ಅಂದು ಐಕ್ಯಾನು ಮೂಲೆ ಕಾತು ಉಳಿದುನ ಗೊತ್ತಾಂಡಾ. ನನ್ನಡ್ದು ಬೊಕ್ಕ ಯಾನಿಯರ ಈ ಏರ ಎಂಕ್ ನಿನ್ನ ಅಗತ್ಯ ಹೆಚ್ಚಿ ಒಟ್ಟಿಗೆ ಎತ್ತದು ಇಂಚಿನ ಬೆಲೆ ಮಂತತ್ತ ಎಡ್ಡ ಗಿಫ್ಟ್ ಕೊರಿಯ ಮಾರೆ ಎಂಕ್ ಬುಕ ಈ ಬಾರಿ ಎಡ್ಡೆ ಬೆಲೆ ಅಂತಾನೆ ಒಟ್ಟಿಗೆ ಎತ್ತದು ಎನ್ನ ಬಣ್ಣ ಕಂಡು ಮಾಡಿಯತ್ತ. ನಿನ್ನಂಚಿನ ದಗಲ್ ಬಾಜಿ ಫ್ರೆಂಡ್ಶಿಪ್ ಹೆಂಗ್ ಬುರ್ಚಿಯಾ. बोल बोल मराठी. ಎಲ್ಲಾನು ಲಾಸ್ಟ್ ಡೇ ಎನ್ನ ಗೈಟ ಸೈಪುನು ಒಯ್ಕುಲ ನಿಖಿಲ್ ಜನ ರೆಡಿ ಆಗೋದು. ಓಕೆ ಡನ್. ಈ ದಾದಾಲು ಪುಣ್ಯಮ್ಮಲು ಎಕಡ ಆಗಾಕದ್ನ ಮುಗಲೇತ ಏನನ್ನ ಅರ್ಥ ಮನ್ಪಂದಿ ನಕಲಿಗೆ ಎನ್ನ ಕೋಪ ದೋಜಿಂಡು ಅವೇ ಏನನ್ನ ಅರ್ಥ ಮಂತಿ ನಕಲಿಗೆ ಎನ್ನ ಮೋಕಿ ದೋಜಿಂಡು ಈ ದಾದ ಪನ್ಪನ ಎಂಕೊಂಜಿಲ ಅರ್ಥ ಆಪುಜಿ.
ನನ್ನ ಬದುಕು ಈ ರೀತಿ ಆಗುತ್ತೆ ಅಂತ ನಾನು ಯೋಚನೆ ಮಾಡೇ ಇರಲಿಲ್ಲ. ಎಲ್ಲವೂ ಚೆನ್ನಾಗೇ ಇತ್ತು. ಒಳ್ಳೆಯ ಗಂಡ, 2 ಮುತ್ತಿನ ಮಕ್ಕಳು. ಆದ್ರೆ ತಂಬಾಕು ಎಲ್ಲವನ್ನೂ ಕೆಡಿಸಿಬಿಡ್ತು. ಈಗ ಹರಡ್ತಿರೋ ಈ ಕ್ಯಾನ್ಸರ್ನ ನನ್ನ ಮುಖದಿಂದ ಕತ್ತರಿಸಿ ತೆಗಿಬೇಕಾಗಿದೆ. ಇನ್ನು ಯಾವುದೂ ಮೊದಲಿನ ಥರ ಇರಕ್ಕಾಗಲ್ಲ. ತಂಬಾಕು ನನ್ನ ಬದುಕನ್ನೇ ಸರ್ವನಾಶ ಮಾಡಿಬಿಡ್ತು. ಖೇನಿ, ಗುಟ್ಕಾ, ತಂಬಾಕು, ಜರ್ದಾ, ಪಾನ್ ಮಸಾಲ ನಿಮ್ಮ ಬದುಕನ್ನು ನಾಶ ಮಾಡುತ್ತವೆ. ಹಲೋ ಓಲೈ ಚೂರು ಪಾತ್ರ ಎತ್ತ ರೆಕಾರ್ಡ್ ಸಂಕದಲ್ಲಿ ಪೊಲ್ಲೆ ಸರಿ. ದಾದ ವಿಷಯ ಅಕ್ಷಯ್ ಕೋಡ ಇಂಚ ಬತ್ತಿ ಈ ಇಂಚಕೇನು ಬಂದು ಹಿಂಗೆ ಗೊತ್ತೇ ಎತ್ತುಂಡು ಆಯೋಲ್ಲೆ ಆಯ್ಲು ಇಂಚನಿಗೆ ಏನು ಕೊಡಕ ಎನ್ಕಲ ಆಗಲ ಕೋಡೆ ಹಿಡ್ದಕ ಅವೇ ತಲೆಮಲ ನಿಕ್ಲು ಕೋಡೆ ಎಣ್ಣಿಲಕ್ಕ ಕೋಡೆ ಬತ್ತನೆ ಅಕ್ಷಯ ಹತ್ತು ಬುಕ್ಕೇರು ಆಯನ ಕುಲೆನ ಹತ್ತು ಆಕಾಶ್ ఆయన అమ్మకు 2 ಜನ ಜೋಕುಲು ಅವಳು ಅಮರ್ ಜೋಕುಲು ಸೊ ಒಂಜಿ ಮಗನ ಕಳೆಯೊಂಡೆ ಪನ್ಪಿನ ಬೇಜರಡು ತನ್ನ ಎಲ್ಯ ಮಗನ ಮೋನೆಡು ಅಕ್ಷಯನ ತೂವೋಡು ಪನ್ಪಿನ ಉದ್ದೇಶಡು ಅಕ್ಷಯ ಲೆಕ್ಕನೇ ಕುಜಲ್ ದೀವೋಡೊಂದು ಅಮ್ಮನೊಂಜಿ ಆಸೆ. ಓ ಅಂದ ಈ ವಿಷಯ ಹೇಮಂತಕ್ಲ ಗೊತ್ತುಂಡ? ಹೇಮಂತಕ್ಲ ಗೊತ್ತುಂಡು, ಎಂಕ್ಲ ಗೊತ್ತುಂಡು. ಅಂದ
ఆయన ఎదురు గుత్తి జనకమంతే ఫస్ట్ ఆఫ్ ఆల్ యాని ఏరుందే గుర్తేకుచి ಒಮ್ಮೆ ಆಕಾಶ್ ಡೌಟ್ ಕ್ಲಿಯರ್ ಅಂಡತ ನಾನು ಆಯ್ಲ ಬತ್ತೆ ನನಗೆ ಏನು ರೆಡ್ಡಿ ಅತ್ತ ಅಂಚದಲ್ಲ ಹೆಜ್ಜಿ ಅಪ್ಪಗಂಡೆ ಯಾನು ಬರ್ಪೆ ಓಕೆ ಆವು ಎಲ್ಲ ರೆಡಿ ಅಲ್ಲಿ ಸರಿ ಲಾಸ್ಟ್ ಡೇ ಓಕೆ ನಾನು ಬಗ್ಗುವೆಂದಿನ ಅಡಿಗ್ಲು ನೀಕಲು ವಾ ಲೆಕ್ಕ ಬೆಂಕ್ ನೀಕ್ ಲೆಕ್ಕ ಎತ್ತವ ಜನ ನಮ್ಮ ತೂದು ಬಿಡ್ತು ನಾಕಲು ನೀಕಲು ಎಂಕ್ ವಾ ಲೆಕ್ಕಗಳ ಬರೆಯಾರು ಕೋಡೆ ಕಾಲ್ ಮಾಡ್ತಾನೆ ನಿಕ್ಕಿಯತ್ತ ಎಂಕೆ ಈ ಫೋಟೋ ಟಿಪ್ಪಣಾಯಿನಿ ಈ ಊರುಡು ಓಳಿತ್ತನ ನಾಡುಡು ಇಂಡಿಯನ್ ಎಂಕ್ಲು 2 ವರ್ಷ ಇಂಚಿ ನಾಡಂದ್ರು ಎಂಕ್ಲು ನಾಡಂದಿನ ಜಾಗನೇ ಇಜ್ಜಿ ಆಯನ್ನ ಕೈಕ್ ತಿಕ್ಕಡು ಮಗ್ಗಿ ಆಗ ಅಪ್ಪಗನೊಂಜಿ ಗತಿ ತೋಜಾವೆ ನಿಖಲ್ದೆ ఆయన ಟಾರ್ಗೆಟ್ ಮಲ್ತೊಂದುಲ್ಲಾರು ಅವು ದಾದ ಪಂಡ పంది లెక్క ఎంకలేరు దాదావుడు ಆಯ್ ಓವೇ ಮೂಡಿ ಹಿಡಿತೀನಲ್ಲ ಎಂಕಲೆಲ್ಲ ಜಾಲ್ಗೆ ಎತ್ತವಳು ಇರು ಪಂದಿಲೇಕ ఆయన దా ಜಾಲ್ಗೆ ಎತ್ತಾವಡು ಆ ಅಂಚಿತ್ನ ಬರ್ಚಂದ ಬೇರೆ ನಿಕ್ಲೆ ದಾದವಂತೆ ಇಂಬೆ ಎನ್ನ ಮಗಲೇನು ಲವ್ ಮಲ್ತೊಂದಿತ್ತಿ ಸೊ ಆ ನಿರ್ದಿಂಚಿ ನಾಡೊಂದುಲ್ಲೆ ಒಟ್ ಹಿನಿಕ್ಕಲ ತಿಕ್ಕೊಂದಿಜ್ಜಿ ತುಲೆ ಎನ್ನ ಇಲ್ಲದ ಸೊತ್ತು ಎನ್ನ ಬಂಗಾರ ಮಗಲನ ಸುದ್ದಿಗೆ ಏರಾಂಡಲ ಬತ್ತೆಂಡಾಂಡ ಆಯೆ ಉರಿಯುಜಿ ಒಕ್ಕ ನಮ್ಮ ಇಲ್ಲದ ನಮ್ಮ ಊರದ ಪೊನ್ನನ ವಿಷಯಗಾಯ ಬತ್ತೆಂದಾಂಡ ನಮ್ಮ ಬಿಡುವನ ಇನಿರ್ದೇ ನಮ್ಮನ ಬೇಟೆ ಸುರುವಾವಡು ಈ ಬೇಲೆ ಆಯ್ನಾತ್ ಬೇಗ ಅಂಡ ಎಡ್ಡೆನೆ ಬೊಕ ಪಾರ್ಟಿ ವ್ಯವಸ್ಥೆ ಮನ್ಪುಗ ನಿಕ್ಲೆಗ್ ಎಂಜಾಯ್ಮೆಂಟ್ ಲೆಪ್ದಾಗ ನಿಕ್ಲೆಗ್ಲ ಆಯ್ನ ಮಿತ್ತು ಕಣ್ಣುಂಡತ ಓಕೆ ಡನ್ ఇంకొంచెం ఆరెంజ్ ಎಂಕ್ಲೊಂಜಿ ಕೊರ್ಲೆ
ಎಂಚೊಲ್ಲರು ಹೆಂಗೊಂದು ಜ್ಯೂಸ್ ಕೊರ್ಲೆ ಅವ್ಯಾವ ಓಪನ್ ಅದ ಉಂಟು ಓಕೆ ಓಕಾ ಒಯ್ಯೋಡು ಪೂರ ಎಂಚುಂಡು ಅತ್ಯ ಈ ಜಿಮ್ಮು ಓಡಿತ್ತದ ದಾದಾಂದು ಈ ಆಯ್ನೆಯಾ ಏ ಅಕ್ಕಲ್ 2 ಜನ ಒಲ್ಲೇರಿಯಾ ಓ ಅಂದ
ಲೆಕ್ಕ ಆಯನ ಜೀವದ ದೋಸ್ತಿ ಏರಾದಿ ತೂಕ ವೈಕಲ ಪಾರ್ಟಿ ನಿಮ್ಗೆ ఏరు లేరు ఓలు లేరు పాడు నకులియే వాసలే రెడీ ఉండు బలే నికులియే ఏరు లేరు ఓలు లేరు పాడు నకులియే టైము ఆండు సురుమన్పుగ బలే నికులియే కుడికల్లా పాటిడు మాలు తప్పువా డైలీ ఇంచ పాడండా లివర్ ఒరియువా ಪಪ್ಪು ನಕಲು ಬತ್ತೆ ರತ್ತ ಓಪನ್ ಮನ್ಪುಲೆ ಉಲಾಯ್ಪೋದು ಸ್ಟೀಲ್ ದಾ ಲೋಟ ಕಣಾಲೆ ಉಟ್ಪಡುಂಡು ಕಬಬು ಉಂಡು ಬಿಯರ್ ದಕ್ಲಿಗೆ ಚಕ್ಕುಲೆಂಡು ತೆಕ್ಕರೆಂಡು ಹಾಟ್ ದಕ್ಲಿಗೆ ಉಪ್ಪಡುಂಡು ಕಬಬು ಉಂಡು ಬಿಯರ್ ದಕ್ಲಿಗೆ ಚಕ್ಕುಲೆಂಡು ತೆಕ್ಕರೆಂಡು ಹಾಟ್ ದಕ್ಲಿಗೆ ಮೂಕು ಮುಟ ಪಪ್ಪು ನಕಲು ಅಡುಟು ಕುಲ್ಲುಲೆ ಕಾಟಿಕೇನ ರಾವನ್ ನಕಲು ಬರಿತು ಜೆಪ್ಪುಲೆ
ಹಲೋ ಹಲೋ ನಿಕ್ಲು ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಪಾತಿರ್ತ ಕರೆಕ್ಟ್ ದಾದ ವಿಷಯ ಎಂಕ್ಲೆಗ್ ಬರ ತಿಕ್ಕೊಲಿಯಾ ಕೋಡೆದ ಪಾರ್ಟಿದು ದಾಲ ಹೆಚ್ಚು ಕಮ್ಮಿ ಆತನ ಮಿನಿ ಅವು ಮತ್ತೆ ದಾಲತ್ ಎಂಕ್ಲೆಗ್ ಬರ ಅರ್ಜೆಂಟ್ ತಿಕ್ಕೋಡು. ಓಕೆ ಸರಿ. ಏರ್ ಕಾಲಡ್ ಅವು ಸುರೇಂದ್ರ ನಕಲು ದಾದನ ವಿಷಯ ಪಾತೆರೆತ್ತಲು ಅಂಚ ಬರ್ರ ಬಂಡೇರು ಅಣ್ಣ ಗೊರ ಕಾಲ್ ಮಾಡ್ಲೆ. ಹಲೋ ಅಣ್ಣ, ಸುರೇಂದ್ರ ನಕಲು ಅರ್ಜೆಂಟ್ ಬರ್ರ ಪಂಡೇರು ಗಾಡಿ ಯಾನ ಮೀಟಿಂಗ್ ಹೋಗುವುದಿಲ್ಲ ಎನ್ನ ಫ್ರೆಂಡ್ ನ ಗಾಡಿ ಕಡೆ ವೆಯ್ಟ್ ಪೋಲಿ. ಓಕೆ ಅಣ್ಣ ಸರಿ. ಅಣ್ಣೆ ಗಾಡಿ ಕಡಪುರ್ಬೇರಿಗೆ ನಮ್ಮ ಮಾತ ಅಡೆ ಪೋಯ್. ಆಯ್ ಪಂಡಿಲೆಕ್ಕ ಆಯ್ ದೋಸ್ತಿಯರನ್ನು ಗೊತ್ತಾನು ಅಂತ ಅವನಿಗೆ ಎಂಚು ಗೊತ್ತಾಯಿನ ಒಂಜಿ ಎಲ್ಲ ಇನ್ಸಿಡೆಂಟ್ ಅಂಚಾಂಡ ನಿಕ್ಲೆಗ್ಲ ಆ ರಡ್ಡು ದೋಸ್ತಿ ನಕ್ಲೆಗ್ಲ ಗಲಾಟೆ ಮಿನಿ ಆದಿಪ್ಪೋಡು. ಅಲ್ಲ ಏನೆಯ ಜೋಸ್ತಿ ಪಂಡ ಒಮ್ಮೆಲೆಕ್ಕೆ ಪೋಡು ಒಲಿತಿನಲ್ಲ ಬಂದು ಯಾ ನಿಕ್ ದಾಯ ಯಾಕೆ ಅಂತ ಗೊತ್ತುಂಡ ರಡ್ಡು ವರ್ಷದ ಯೋಚನೆ ಮನ್ಪು ನಿಕ್ಕೆ ಗೊತ್ತಾಪುಂಡು ಎನ್ನ ಒಟ್ಟಿಗೆ ಇತ್ತದು ಎನ್ನ ಬಣ್ಣಗೆ ಕಣ್ಣು ಪಾಡಿಯತ್ತ ದಾನೆ ಯಾನ್ ಮರತದೆ ನಿನ್ಯನಾ ಎಂಚ ಮರ ಪಡಾಪುಂಡಿಯಾ ಒಟ್ಟಿಗೆ ನಲ್ತೊಂದು ಗೊಬ್ಬೊಂದು ಮರಲು ಬರೋದಿತ್ತ ಫ್ರೆಂಡ್ಶಿಪ್ ಛೇ ಎಡ್ಡೆ ಗಿಫ್ಟ್ ಕೊರಿಯ ಮಾರಿ ಆಂಡ ನಿಕ್ಲ ನಡುಟು ದಾದ ತಪ್ಪು ತೆರಿದರ್ ಪಂದ ಎಂಕು ಗೊತ್ತುಚ್ಚಿ ತಪ್ಪು ತೆರೆದಿಜ ತಪ್ಪು ಮಂತದಿ ಬ್ಯಾವರ್ಸಿನ ಇದ್ದಮಗೆ ಈ ದಾದ ಪಾತ್ರೊಂದುಲ್ಲ ಮಾರಾಯ ನಿನ್ನೆ ಜಾಸ್ತಿ ಬೆಚ್ಚ ಎಂಕ ಹಾಪುಂಡು ಯಾವ ವರ್ಷಿ ಇತ್ತ ನಾಟಕ ಮಂತೊಂದುಲ್ಲ ಮೂಜ್ಜಿಗಾಸ್ತಾಯ ಅತ್ತು ಮಾರಾಯ ಚೂರು ಉಂಟು ನಾಟಕ ನಾಟಕ ಈ ಮನ್ಪುನೆಯ ಈತು ಪುರಾಣಗಳಿಂದ ಬುದ್ಧಿ ಬುಡ್ಪುಜತ ಸತ್ಯವನು ಎನ್ನ ಅಮೃತಂ ದಾದ ಮಂತದ ಆಲಾಣಿ ಪಿಕ್ಸ್ ಮಂತದೇರು ಲವ್ ಉಂಡು ಬೇತ ಲವ್ ಉಂಡು ಪಣ್ಣಗಣಿ ಎನ್ನಿಯೆ ಅವು ಈ ಎಂದು ನಿಕ್ಲು ದಾದ ಮಾರಾಯ ಅಂತು ದಾದ ಬಂಡ ಆಲೆಗ್ ಲವ್ ಉಂಡು ಆಲೆಗ್ ಫಿಕ್ಸ್ ಆತುನಂದು ಇನ್ನಡಲ್ಲ ಬಂಡಲ
ಅಂದು ದಾನೆ ನಿನ್ನೆಲ್ಲ ಪಂದಿ ಪೋಡ ಅತ್ತು ಅಲೆ ಬೇತೆಲ್ಲ ಉಂಡು ಫಿಕ್ಸ್ ಮಲ್ತಿರು ನಿಕ್ಕಲ ಪಂತಲು ಆಯಗಲ ಪಂತಲು ಆಂಡ ಅಲೆ ಫಿಕ್ಸ್ ಆತ್ನ ಏರ್ ಲವರ್ ಎಂಕ್ ಒಂಜಿಲ ಗೊತ್ತಾಪುಜಿ ಸತ್ಯ ಪನ್ಪೆ ಯಾನ್ ಫುಲ್ ಕನ್ಫ್ಯೂಸ್ ಆತೆ ನಿಕ್ಲೆ ಅರ್ಥ ಮಲ್ಪವನ ಕ್ಲಿಯರ್ ಅವು ಯಾನ್ ಪನ್ಪೆ ಯಾನ್ ನಿಕ್ಲೇನ್ ರಜ್ಜನಲ್ಲ ಲವ್ ಮಲ್ತೀಜಿ ಒಂಜಿ ಪೊಣ್ಣು ತೆಲ್ತಿ ಕೂಡ್ಲೆ ಕ್ಲೋಸ್ ಆದ ಪಾತಿರಿ ಕೂಡ್ಲೆ ಅವೆನ್ ಲವ್ ಒಂದು ಕನ್ಸಿಡರ್ ಮಲ್ಪರ ಆಪುಜಿ ಯಾನ್ ಲವ್ ಉಂಡುಂದು ಆಯನೆ ಫಿಕ್ಸ್ ಮಲ್ದೇರಂದು ಪನ್ನ ಬೇತೇರನ್ನತ್ತು ಅವೆನ್ನ ಭಾವನ್ ನಿನ್ನ ಕಣ್ಣೋಟ ಉಡಲ್ ದಿಂಜಿಡು ನಿನ್ನ ರೂಪದ ರಂಗ್ ಸಿರಿಯಾಡು ಬಂಗಾರದ ನಿನ್ನ ರೂಪನ ಸಿಂಗಾರದ ವೈಯರನ ನಿನ್ನ ಮೋಕೇಡು ಜೊತೆಯಾದ ಬಾನೋಡು ರಕನಂ ಉಡಲ್ಲ ಕಡಲು ನಿನ್ನ ಮೋಕೇಡಿದಿಂಜಿಡು ಉಡಲ್ಲ ಕಡಲು నేను ఊరు బరంత నెక్కెనా ఈ ఊరు బత్ బారి రాపాత ఈ విషయం మామ ಗೊತ್ತಂದ ಆತಮ್ಮನ ಗೊತ್ತುಂಡ ಅಂಚತ್ತು ಯಾನ್ ಪನ್ಪುನೇನೋರ ಕೇನ್ ಬಾರ ಅತಿರ್ಚಿ ಶಟ್ ಯುವರ್ ಮೌತ್ ದಾದಾ ಬೊಬ್ಬೆ ದಾದಾ ಅಲ್ಲು ಮಾಮು ಬಳಿ ಇಂಚವಂತ ನಿಂಗೆ ಸರಿ ಅಪ್ಪಚ್ಚಿ ಅಂಚಿನ ದಾದಾ ಬಾಲೆ ಗೊತ್ತಾಂಡಾಯ್ತ ಮಾಮು ఆయన ಓಡುತ್ತೇನೆ ಅప్పుడు ಪುಚ್ಚಿ ಇಡೆ ಬತ್ತಿ ಎತ್ತವೆ ನೀನಾನು ತುಲೆ ఆయన ಮುಜ್ಜಿಗಸ್ತ ఆయన ಕಾಲ್ ಹಲೋ ಅಂದ ಓಕೆ ಸರ್ ಇಂದ ನಿನ್ನ ಜಾಬ್ದಲ್ದು ಕಾಲ್ ಬರ್ತಿಲ್ಲ ಈ ಅರ್ಜೆಂಟ್ ಬೋರ್ಡ್ಗೆ ಈ ನನ್ನ ಬೇಗ ಬಿದ್ದಾಡು ಈ ಅಲೆಯನ್ನು ಪುಟ್ಟು ಬರ ಜವಣಿಯಲ್ಲೆತ್ತು ಪೂರ ಏನು ಮಾತಿಲ್ಲ ಬೊಕ್ಕದ ವ್ಯವಸ್ಥೆ ಕೂಡ ಬೊಕ್ಕ ಮಾಡಿ ಅಲ್ಲೇನು ಪುಟ್ಟು ಬರ ನದಿ ಮೊಬೈಲ್ ಬರ್ತಾನೆ
ಅರ್ಜೆಂಟ್ ಅವರ ಇಲ್ಲಿಡಬಲ್ಲೆ ನಿಗಳು ಇಂಪಾರ್ಟೆಂಟ್ ವಿಷಯ ಪಾತ್ರ ಅಣ್ಣ ನಮಸ್ಕಾರ. ನಮಸ್ಕಾರ. ನಮಸ್ತೆ. ಯಾನ್ ನಿಕ್ಲಿನ ದಾಯ ಬರ್ರ ಬಣ್ಣ ಬಂಡ ಎನ್ನ ಮಗನ ಬಿರೋಡೋರಿ ನಾಯ್ದ ಲೆಕ್ಕ ತಿರ್ಗೊಂದು ಪ್ರಪೋಸ್ ಮಾಡ್ತಂದುಲ್ಲಿಗೆ ಆ ಏರ್ ಬಂಡದ ಹಿಂಗೆ ಗೊತ್ತಾವಡು ಆಯ್ನಾತ್ ಬೇಗ ಆಯನ್ ನಾಡಿನ ವ್ಯವಸ್ಥೆ ಮಲ್ಪ ತಮಾಷೆ ಬೊಡ್ಚಿನೆಟ್ಟು ಯಾನ್ ಸೀರಿಯಸ್ ಅದು ಬನ್ನೊಂದುಲ್ಲೆ ಅಲೆಗೆ ಜಾಬ್ ದಲ್ಪರ್ದು ಕಾಲ್ ಬತ್ತನು ಅಂಚ ಎನ್ನ ಮಗಲೇನು ಮರ್ಮಯೇ ಗುಡ್ರ ಪೋಯಿ ಆಯ್ ಓಲಿತ್ತೆನೆಲ್ಲ ಮಲ್ಲೆಜ್ಜಿ ಏತ್ ಬಂಗ ಅಂಡಲ ಒಯ್ತೊಂದು ಬರ್ತದೆ ಅನ್ನ ಕಾರ ಮುದಲಿಗೆ ಎತ್ತವಡು ಆಯ್ನಾತ ಬೇಗ. ಓಕೆ ಸರಿ ಅಣ್ಣ ಎಂಕಲ್ ಬರ್ಪ. ಓಕೆ ಅಣ್ಣ ಬರ್ಪ. ಒಂಜಿ ಪೊಣ್ಣರ್ದ ಅವರ ನಿಖಲ್ನ ಪೊರ್ಲುದ ಫ್ರೆಂಡ್ಶಿಪ್ ಆಳ್ ಮಲ್ಪೊಚ್ಚಿ ಸತ್ಯ ಇತ್ತೆ ಗೊತ್ತಾಂಡತ. ಓಕೆ ಅಣ್ಣ ಇತ್ತೆ ಬರ್ಪ. ನನ್ನ ದಾದಾಗೆ ಅಮೃತ ನಾಯಿನೊಟ್ಟಿಗೆ ತೂಯಿಲೆ ಕಾಂಡಿಗೆ ಅಂಚ ರಪ್ಪ ಬರ್ರ ಬಂದಿರು ಅಪಾಂಡ ಆ ರಡ್ಡು ಜನ ಒಟ್ಟಿಗೆ ಪೋಡು ನಮ್ಮ ಅಡೆಗೆ ಪೋಯ್. ಅತಿ అది ಗಾಡಿ ಕಡಪುರದಿರುವ ಅಂದ್ರೆ ಜೀಪ್ ಹಾಲು ಅದು ಗೊತ್ತುಂಡು ಜೀಪ್ ಸರತ್ ಗಾಡಿ ಬರ್ತುಂಡು ಇದು ಗ್ಯಾರೇಜ್ ಗೊತ್ತಿಂದು ಅಣ್ಣ ಗೊರ ಕಾಲ್ ಮಲ್ಪು ಅಲ್ವಾನ ಸ್ವಲ್ಪ ಜೀಪ್ ಹಾಲಾತನ ಎಂಕಲ್ ಮುಗ ಗುರಂಕೆರೆ ಬಸ್ ಉಪ್ಪಿನಂಗಡಿ ಹೋಗ್ತಾನೆ ಬಸ್ ಸ್ಟ್ಯಾಂಡ್ ವಿನಾಯಕ ಫ್ಲವರ್ ಸೆಂಟರ್ ಗೊತ್ತಾಯ್ತು ಮಯೂರ್ ಆರ್ಕೇಡ್ ಉಂದಿಲ್ಲ ಆಯ್ತು ಆಪೋಸಿಟ್ ಬಸ್ ಸ್ಟ್ಯಾಂಡ್ ಉಂಟು ಅಲ್ಲಿ ಕೊಲ್ಲ ಸರತೇರು ನೋಡು ಗ್ಯಾರೇಜ್ ಇಡುಲ್ಲೇರಿ ಸರಿ ಅಣ್ಣ ಓಕೆ ಓಕೆ ಜಾಜಂಡೆ ಅವರು ಪರ್ಫೆಕ್ಟ್ ಹೊಂಡೆ ಬಾರಿ ಕೊರ್ಲು ಮಾರ್ರೆ ಅಣ್ಣ ಮಲ್ಲಿಗೆ ಏತು మీకు ఆత్ల అర్జెంట్ మరే సరుకు అన్నే మంత్ర ಬೇರೆ ಮುಗಿಪುಗ ಪೊಕ್ಕ ಇಲ್ಲ ಪೋ ಕಟ್ಟದಿಲ್ಲ ಬೊಕ್ಕ ಬರ್ ಅನ್ನೆ ಬರ್ತೀರಿ ದುಂಪ
పోతేరన్నా పోనాక తిక్కువేరు. ಆಂಡ ಒಂಜಿ ದೌಟು ದಾದೆ ಇರ್ನ ಕೂಡ ಎನ್ನ ಮಂಡೆಗೆ ಹಾಕದು ಲೆತ್ತಪೋಯಿನ ಈರ್ನ ಬಾವೆ ಸರಿ ಯಾನ್ ಒತ್ತೊಂಡ್ವೆ ಆಂಡ ಅವೇ ಟೈಮ್ ಹುಡು ಬೇ ಈರೇನು ಎನ್ನ ಕಣ್ಣೆದುರುಗು ಲೆತ್ತಪೋಯತ್ತ ದಾನೆ ಎನ್ನಡನೆ ಸುಳ್ಳು ಮಣ್ಪರ ಯಾನ ಇರಲ್ಲ ತುಂಪಯನ ಅಂಡ ಅವೇ ಟೈಮ್ ಡಾನಿ ಎನ್ನ ರಿಲೇಷನ್ ಬಂದು ತೆಗೆದಿತ್ತಲ್ಲ ಅಲ್ಲೇ ನಾನು ಇಲ್ಲಡೆ ಬಿಡ್ತು ಬತ್ತೆ. ಹಲೋ ಹಾಂ ದಾದಾ ಬನ್ನ ಅಂದ ಸರಿ ಸರಿ ಯಾ ಮೂಲೆ ದಾಸಂದಾರ್ ಕೊಲ್ಲ ಬಲ ಅವೇನ್ ತೂದು ಆಲೆನೆ ಲೆತ್ತೊಂದು ಪಯ ಬಂದು ಈ ಎಣ್ಣೆ ಅನ್ನದಾನ ಅಮೃತ నేను ಬೇಲೆ ಕಿಂದ ಕಡಪುಂದಾಂಡ ಈ ನನಲಾ ಮೂಲು ಮೊಗನೊಟ್ಟುಗುಲ್ಲನ ಪೊಪ್ಪ ಬೊಚ್ಚಿ ಪೊಪ್ಪ ಇಂದೆ ಯಾನ್ ಪನ್ಪುನೇನೋರ ಕೇನೆ ಪೊಪ್ಪ ಇಂದೆ ಪೊಪ್ಪ ಪೊಪ್ಪ ಸರಿ ಆನೆ ಅಮೃತ ಬೇಲೆ ಕಡಪುಂದ ಇಯ್ಯ ಆನ ಮೂಲು ಮೊಗನೊಟ್ಟಿಗೆ ಉಳ್ಳಾಲ ಬಚ್ಚಿ ಗಾಡಿ ರಿಪೇರಿ ಆದೇ ಬಲ್ಲ ಮೂಲು ಯಾನ್ ತಗೊಂಡ್ಬೆ ದೇವೇಂದ್ರ ಎನ್ನ ಪಾತ್ರ ನೋಡಕ್ಕೆ ಏನ್ ಬರ ರಾಜ್ಯದ ಮಗ ನಿನ್ನ ಪಾತ್ರೆ ಸಾವುಕೇನ ಏ ಬುಡಿಯ ಎನ್ನ ಪೊಪ್ಪಗಾಕರಿ ಈ ಏರಿಯಾ ಪೊಪ್ಪ ಯಾನ್ ಪನ್ಪುನೇನೋರ ಕೇನ್ ವರ ಪ್ಲೀಸ್ ದಾದಾ ಬಾಲೆ ಪೊಪ್ಪ ನೆಟ್ಟು ಮೊಕ್ಕಲ ದಾಲ ತಪ್ಪಿಜ್ಜಿ ಮೊಕ್ಕಲು ರಡ್ಡು ಜನಲ ತಪ್ಪು ತೇರಿದೇರು ಅವು ದಾದ ಪಂಡ ಒವ್ವೇ ಒಂಜಿ ಸಮಸ್ಯೆ ಅಂಡ ಐಕ ಆಕುನನೆ ಕೆರ್ಪುನನೆ ಪರಿಹಾರ ಅತ್ತು ನಿಕ್ಲ ಆನಿ ಎನ್ನ ಪಾತೆರಕೇನ್ ಬರ್ಂಡ ಈತ ಪೂರ ಆವರನೆ ಇಜ್ಜಾಂಡು ಐಕ ಪನ್ಪುನ ಒರಕ ಬರ್ಪುನ ಕೋಪ ಒವ್ವೇ ರಿಲೇಶನ್ಶಿಪ್ನ ಲಗಡಿ ಪೋಪುಡು ಒಯ್ಕಲ ತಾಳ್ಮೆ ಬೋಡು ಆವು ಬಲೆ ಏನಡ ಮಾಪೋಣ ಏ ಬಲೆ ಪೋಯ್ಯ ದಾಲ ಬೊಂಡ ಅವಳು
ಲಾಸ್ಟ್ ಕೊಂಚ ನಮ್ಮ ಒಟ್ಟಿಗೆ ಆಯ್ತಾ ಅವು ಖುಷಿ. ನಮ್ಮ ಊರದ ಪೊನ್ನನ ವಿಷಯ ಬತ್ತೇನಂಡ ನಮ್ಮ ಬಿಡುವನ